ಹೆಸರೇನ ಪುದರಿನ ಧ್ವನಿ ಶೆಟ್ಟಿ ಆತ ಫ್ರೆಂಡ್ ಧ್ವನಿ ಶೆಟ್ಟಿ ಇರ್ನ ಫ್ರೆಂಡ್ ಇರ್ನ ಬದ್ದಿಟ್ಟೇರ್ ಕುಲ್ಲುನು ಏರ್ ವ್ಯಾನ್ ಏರ್ ಬರ್ಪೇರು ಗಾಡಿ ಯಾನ ಎಲ್ಲ ಬರ್ಪೇನ್ ಕಾಣ ಬೇ ಬರ್ಪೆ 5 ಗಂಟೆ ಎಲ್ಲ ಶಾಲೆ ಬೋರಂಡ ಇರ್ನ ಸ್ಕೂಲ್ ದಪ್ಪದಲ್ಲ ಅದೇ ದಾದಿಲ್ಲ ಎಕಡೆ ಪಂಡ ಸ್ಕೂಲ್ ದಪ್ಪದ. ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ. ಸೊ ಯಾನಿನಿ ಡೇ ಇನ್ ಮೈ ಲೈಫ್ ಮಲ್ಪೇರಿ ಟ್ರೈ ಮಾಡಿದೆ. ಇಟ್ಸ್ ಲೈಕ್ ನಾರ್ಮಲ್ ಡೇ ರ್ಯಾಂಡಮ್ ಡೇ ದಾಲ ಸ್ಪೆಷಲ್ ಮಸ್ತ್ ದಾಲ ಇಜ್ಜಿ ಬಟ್ ಒಂದಿನ ನೆಕ್ಸ್ಟ್ ಕಂಟಿನ್ಯೂ ಮಲ್ಪೊಡು ಪಂದುಲ್ಲೆ ಪನ್ಲೆ ಏನು ಕಂಟಿನ್ಯೂ ಮಲ್ಪೊಡ ಬೊಡ್ಚ ಪಂದು ಎಂಚಾತನೆ ನಾನು ಸಜೆಷನ್ಸ್ ಇತ್ತನ್ನ ಕೊರ್ಲೆ ಅವೇ ನಾನು ಅದೇ ತೊಂದರೆ ಟ್ರೈ ಮಲ್ಪೆ ಇತ್ತು ಎಂಚಾತನೆ ಬಂದು ತೂತ್ ಬರ್ಕ. ಸೊ ಆ್ಯಸ್ ಯೂಶ್ವಲ್ ಫಸ್ಟ್ ಲಾಕಿದ್ದು ಬ್ರಷ್ ಮಲ್ತಿದ್ದು ಮಾತಾಗಲ್ಲ ದೋಸೆ ತಿಂದ ಅದಿತ್ತನು. ಸೊ ಎಂಕ್ ದೋಸೆ ಮಲ್ತಂಡ್ರೆ ಯಾನೇ ಮಲ್ತೀನಿ ನಾನಂತೆ ಲೇಟ್ ಲಕ್ವೆ ಬಿಕಾಸ್ ನೈಟ್ ವರ್ಕ್ ಜಾಸ್ತಿ ಇಟ್ಕೊಂಡು ಪಂಡ ಮತ್ತು ಲೇಟ್ ನೈಟ್ ಮೊಟ್ಟ ವರ್ಕ್ ಮಲ್ಪು ಹಂಚಿರ್ಬೋದು. ಎಂಕ್ ಬಂದದಿದ್ದಿತ್ತೇರು ಅವೇ ನಾನೇ ದೋಸೆ ಮಲ್ತಂದು ಫಸ್ಟಿಗೆ ಬ್ರೇಕ್ಫಾಸ್ಟ್ ಮಲ್ತೆ. ಆ ದಿನ ಇಂಕ್ಲು ಉರ್ದು ದೋಸೆ ಮಲ್ದಿತ್ತ ಮಾತಾಗಲಿಗ್ಲ ಉರ್ದು ದೋಸೆ ಕೆಲವರಿಗೆ ಉರ್ದು ದೋಸೆ ಇಷ್ಟ ಪುಂಡು ಕೆಲವರಿಗೆ ನೀರು ದೋಸೆ ಇಷ್ಟ ಪುಂಡು ನಿಗಲಿಗೆ ಓ ದೋಸೆ ಇಷ್ಟ ಪಂದ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಇಂಕ ಓ ದೋಸೆಲಿ ಇಷ್ಟ ಪುಂಡು ಬಟ್ ಕೈಪು ಇಪ್ಪಡು ಹಣ್ಣಲ್ಲ ಕೈಪು ಚಟ್ನಿ ನಲ್ಲ ಇತ್ತನೇ ಇಷ್ಟ ಪುಂಡು. ರಡ್ಡ ಮೂಜೆ ದೋಸೆ ಮಲ್ತದ್ದು ತಿಂದಿತ್ತೆ. ನಾರ್ಮಲ್ ಅದು ಪೂರಾಗಲಿ ನಾನು ತೊಡಪು ಯೂಸ್ ಮಾಡ್ಬಿಡುತ್ತೆ ಬಾರಿದ ಒಂದು ಇದ್ರ ಇತ್ತು ಬ್ರಷ್ ಮಾತ್ರ ಬರ್ಪುಣು ಇಂಕ ದಿನ ದಾಳಿ ತಿಕ್ಕದಿತ್ತು ನಾರ್ಮಲ್ ಸ್ಪೂನುಡೆ ಆಯಿಲ್ ಪಾಡ್ದು ಯೂಸ್ ಮಾಡ್ತೀನಿ. ಪೂರ ತಾರದಿನೇ ನಮ್ಮ ದುಂಬು ಮತ್ತು ಅವೇ ಯೂಸ್ ಮಾಡ್ತಿದ್ದೀನಿ ಅಂತ ಐತೆ ಜಾಸ್ತಿ ಅವೇನು ಯೂಸ್ ಮಾಡ್ಬಿಟ್ಟು ಟ್ರೈ ಮಾಡ್ಬಿಟ್ಟು ಹೆಲ್ತಿ ವರ್ಷನ್ ಅವು ಅವೇ ಎಣ್ಣೆ ಎಡ್ಡೆ ಎಂಕಲೆಗೆ. ಸೊ ಒಂತೆ ರೇಟ್ ಜಾಸ್ತಿ ಬಟ್ ಇಲ್ಲಾಡು ತಾರ ಐತಿ ನಂಗಲಿಗೆ ಎಡ್ಡೆ ಹಿಂಗೆ ಇಂಚ ಕ್ರಿಸ್ಪಿ ಆಗ್ಬಿಡು ದೋಸೆ ಎಡ್ಡೆ ಕ್ರಿಸ್ಪಂಡ ತಿಂದ್ರೆ ಗೆಟ್ಟೆ ಹಾಕೊಂಡು ಬೊಕ್ಕ ಒಂದು ದುಮ್ನಾನಿದೆ ಬಟಾಟೆ ಕೈಪಿತ್ತನ ಅಂಚರಿ ಪೋತು ಬಟಾಟೆ ಕೈಪು ಮಲ್ತದ ದೋಸೆ ತಿಂಡೆ ಮಸ್ತ್ ಎಡ್ಡೆ ಖುಷಿ ಆಂಡ್. ನೆಕ್ಸ್ಟ್ ಬರ್ತದ ಎಂಕ್ಲು ಇಲ್ಲಡ್ ಬೆಚ್ಚ ನೀರು ಬರ್ತೀನಿ. ಸೊ ಕೆಟಲ್ಡ್ ನೀರು ಬೆಚ್ಚ ಮಲ್ತದ 3-4 ಸಲ ಒಂದು 1 ಲೀಟರ್ದ ಕೆಟಲ್ ಇಪ್ಪಡು ಮಲ್ತದ್ದು ಬೆಚ್ಚ ಮಲ್ತದ ಫುಲ್ ಡೇ ಬರ್ಪುಡು ಅವ್ರವ್ರ ಗ್ಯಾಸ್ ಎಲ್ಲ ಬೆಚ್ಚ ಮಲ್ಪುವ. ಒಂದೇ ನಮ್ಮ ಮಾಮನ ಜೋಕ್ಲು ಬತ್ತಿತ್ತು ರೈಟ್ ಅಲ್ಪ ಮಧ್ಯಾಹ್ನ ಕುಲ್ದೆ ತಾಯಿನ ಬರ್ಡೇ. ಸೊ ಆಗಲು ತಿನ್ನೋ ಒಂದಿತ್ತೇರು ಮೊಲ್ಲ ಪುದರ್ ತ್ರಿಷಾ ಪಂದೆ ಅಲ್ಡ ಪಾತೇರು ಒಂದು ಗಮ್ಮತ್ತು ಮಲ್ತಂದಿತ್ತ. ನೆಕ್ಸ್ಟ್ ಬರ್ತದ ಅಮ್ಮ ಆ ದಿನ ಉಣಸಿಗೆ ಮೀನ ಕೈಪು ಮಲ್ದಿತ್ತೇರು ಪಕ್ಕ ಒಂದು ಫ್ರೈ ಒಂದು ಏನ ಸೋಡೆ ಮೀನು ಅಂಚದವ ಗೊತ್ತುಚ್ಚಿ ಒಂದು ಎಂಕಲಿಲ್ಲದ ಭಾಷೆದ ಅಂತಿನ ರಡ್ಡು ಪುಚ್ಚಿಲಿ ಇಡೀ ದಿನ ಬೊಬ್ಬೆ ಪಾಡೊಂದು ತಿನ್ನೊಂದಿಪ್ಪು ಐಕಲ್ ತಿನ್ನೊಂದಿಲ್ಲ ಕೊಲ್ಲ ಮಾತ್ರ ತುಯ್ಯರಿಗೆ ಅವು ಮಸಾಲೆ ಒಯ್ತೊಂದಿತ್ತು ಮೀನು ಅವೇನು ಬರ್ತದೆ. ನೆಕ್ಸ್ಟ್ ಇಂಚ ದಿಕ್ಕೆಲ್ಡು ಫ್ರೈ ಮಾಡ್ತಂದಿರಲಿರ ಫ್ರೈ ಎಂಕಲಮ್ಮ ರೋಸ್ಟ್ ಫ್ರೈ ಮಲ್ಪೇರು ಮಸ್ತ್ ಎಡ್ಡೆ ಹಾಕ್ಕೊಂಡು. ನೆಕ್ಸ್ಟ್ ಬರ್ತದೆ ನೀರು ಬೆಚ್ಚ ಮಲ್ದಿತ್ತ ಅವು ಖಾಲಿ ಆದಿತ್ತನ. ಸೊ ಉಗ್ಗೆಲಿಗೆ ಹೋದು ಹಂಚ್ಕೊಡಪ್ಪನ ನೀರು ಬಸೊಂಬತ್ತ ಇದು ಸಿಟಿ ಮತ್ತು ಇಪ್ಪು ನಂಗಲಿಗೆ ಒಂದು ಉಗ್ಗೆಲ್ ಮತ್ತು ತುಂಡ ಮಸ್ತ್ ಪಣ ತುಂಬ ಮತ್ತು ಹಳ್ಳಿ ಇತ್ತಿರತ್ತ ಆಗಲಿಗೆ ತುಂಬದ ಮತ್ತು ಎಣ್ಣು ಅಂತೆ ಹಳ್ಳಿಡೇ ಪುನಗಲಿ ಒಂದು ಮತ್ತು ಬೋರಿಂಗ್ ಅಂತ ಉಂಡು ಬಟ್ ಸಿಟಿ ಇಟ್ಟಿತ್ತಿನಗಲು ಹಳ್ಳಿ ಇಟ್ಟು ಸಿಟಿ ಪೋಯಿನಗಲು ವರ್ಕ್ ಪರ್ಪಸ್ಗೆ ಬೇತೆ ಊರು ಪೋತಿನಗಲು ಇತ್ತೆ ದುಬೈಗೆ ಮುಂಬೈ ಪೋಯಿನಗಲು ಆಗಲಿಗೆ ಮತ್ತು ಒಂದು ಮಾತು ಅಂತೆ ನೆನೆಪಾವು ಈಗಲಿಗೆಲ್ಲ ಎಕ್ಸ್ಪೀರಿಯನ್ಸ್ ಮಾತ ಕಮೆಂಟ್ ಸೆಕ್ಷನ್ ಪಳ್ಳೆ ಉಗ್ಗೆಲ್ದ ನೀರು ಆಯ್ತ ಟೇಸ್ಟ್ ಒಲ್ಪಲ್ಲ ಕೊರ್ರೆಗೆ ಹಾಪುಜಿ ನಿಗಲು ಊರೋಡು ಬತ್ತು ಪರಿಬೋಕ್ಕನೆ ಗೊತ್ತಾಪುಂಡು ನಿಗಲಿಗೆ ಒಂದು ಎಂಕಲಿಲ್ಲದ ಟುಬಿ ಮೆನಪುದ ಟುಬಿ ಬೊಕ್ಕ ಇತ್ತೆ ಮೀನು ಫ್ರೈ ಮಾಡ್ತಂದಿತ್ತಿರತ್ತ ಅವು ಅದು ಯಾನು ತಿರ್ತಿಲಾಗ್ಬೋದಿತ್ತೆ ಇಂಕಲ್ಲ ದೊಡ್ಡಮ್ಮ ಒಳ್ಳೆರ ಅಲ್ಪ ದೊಡ್ಡಮ್ಮ ಅಣ್ಣೆ ಪೂರ ಒಳ್ಳೆರ ಅಲ್ಪ ಕೊಯ್ಯೋಲ್ ಕೈಪ್ ಮಲ್ದಿತ್ತಿರಿಗೆ. ಸೊ ಟೇಸ್ಟ್ ಮಲ್ಪನೆಗೋಸ್ಕರ ಅಲ್ಪ ಅಂತೆ ಉಣಸ್ ಮಲ್ತದ್ದು ಬರ್ತೀನಿ ಮಸ್ತ್ ಎಡ್ಡೆ ಆದಿತ್ತು. ಮುಂದೆ ಎಂಕಲ್ಲ ಅಣ್ಣೆ ಕೊಯ್ಯೋಲ್ ತಿನ್ನು ದಕ್ಕದಿನ ನಾನು ಬೋರ್ಡಂದೆ ವೀಡಿಯೋದೇ ಇದ್ದೀನಿ. ಒಂದು ಎಂಕಲ್ಲ ತಿರ್ತಿಲ್ಲದ ಉಗ್ಗೆಲ್ ಒಂದೊಂತೆ ಮಸ್ತ್ ಗೇಲು ಉಂಡು ಬೊಕ್ಕ ಒಂದು ಉಗ್ಗೆಲ್ ಹೆಂಗೆ ಮಸ್ತ್ ಇಷ್ಟ ಹಿಂಗೆ ಗೊತ್ತುಜಿತ ಹೇಗೆ ಬಂದು ಅವು ವಾಟರ್ ಕಲರ್ ನೀರ್ದ ಕಲರ್ ತುಲೆ ಎಂಚ ತೋಜಂದು ಬಂದು ಎಂಕಲ್ಲ ದೊಡ್ಡಮ್ಮ ನೀರು ಹೋಯ್ತು ಓನಿತ್ತೀರಿ ಎಂಕಲ್ಲ ಪಾತೆರ ಓನಿತ್ತ ಪೊಕ್ಕಡೆ ಒಂಜಿ ವೀಡಿಯೋ ಮಾಡಿದ್ದೆ ಅಲ್ಪ ಅಲ್ತಿರ್ದು ಉಣಸ್ ಮತ್ತು ಅದು ಪಾತಿರ್ದು ಮಾಮನಾಗ ಪೂರ ಬತ್ತಿತ್ತು ರಗಳ್ದ ಪೂರ ಪಾತಿರ್ದು ಎಂಕಲಿಲ್ಲ ಒಂದು ಎಂಕಲಿಲ್ಲ ಒಂಚು ಪೂ ಆದಿತ್ತನ ಅವಿನ ಬಾರೆದ ಹಿರೇತಲಕ ಬರ್ಕೊಂಡು ಐತ ಪೂ ಪೊಕ್ಕ ಅಮ್ಮನಾಗಲು ಎನ್ನ ಅಮ್ಮಲ ಒಂದು ಪಪ್ಪಲ ಆಗ್ಲು ಆದಿನ ಸಂಡೇ ಒಂದು ಸಂಡೇದ ವೀಡಿಯೋ ಮಲ್ದಿನಿ ನಾನು ಎಂಕಲ್ಲ ಅಮ್ಮ ತುಲೆ ಅನ್ನ ಮಸ್ತ್ ಗಮ್ಮತ್ ಹಾಕೊಂಡು ತುಲಿ ಮಲ್ತೊಂದಿಪ್ಪುಂದಲೆ ಮಸ್ತ್ ಸೆಕೆ ಆಯ್ತಾ ಊರುಡು ಫುಲ್ ಸನ್ಬರ್ನ್ ಹಾಕೊಂಡು ಅದೇ ಅಂಚೇರಿಬೋದು ಫುಲ್ ಕವರ್ ಮಲ್ತದ್ದು ಕಡಬಡೊಂದು ಇಪ್ಪುನು. ಸೊ ಆಗಲಿ ಪೋಯಿರೆ ನೆಕ್ಸ್ಟ್ ಏನು ಬರ್ತದೆ ಅಂತ ಸ್ಕಿನ್ ಕೇರ್ ಪೂರ ಮಲ್ತ್ಕೊಂಡು ಸ್ಟಾರ್ಟ್ ಮಾಡಿದೆ ತೂಲಿ. ಓಕೆ
ಫೇಸ್ ವಾಶ್ ಮತ್ತೆ ಆ್ಯಕ್ಚುಲಿ ಎನ್ನ ಆ್ಯಕ್ನೆ ಪ್ರೋನ್ ಸ್ಕಿನ್ ಅವ ಇತ್ತೆ ಒಂದು ಬೆಟರ್ ಮಸ್ತ್ ಅವನಿತ್ತು ನಿಂಗೆ ಆ್ಯಕ್ನೆ ಪಿಂಪಲ್. ಸೊ ನಾನು ಅದಾಗ ಮಸ್ತ್ ಎಕ್ಸ್ಪೆರಿಮೆಂಟ್ ಮಾಡ್ತದಿತ್ತು DIY ಅವು ಮತ್ತು ಎಂತ ಸಾಕಾತನ ಅಂಚೆ ಹೇಳ್ಬೋದು. ಏನು ಮಾಡ್ತಂದಲ್ಲೇ ಪಂಡ ಒಂತೆ ಪ್ರಾಡಕ್ಟ್ ಮತ್ತು ಟ್ರೈ ಮಾಡ್ತಂದಲ್ಲೇ. ಸೊ ನೆಕ್ಸ್ಟ್ ಬರ್ತದೆ ಸಂಡೇ ಆಯ್ತಾ ಒಂದು ಅಲ್ಪದಲ್ಲೇ ಫೇಸ್ ರೇಸರ್ ಯೂಸ್ ಮಾಡ್ತದಲ್ಲೇ. ಒಂದು ಎಂಡ ತುಂಬು ಪಿಂಕಲ್ ಬಂದಿತ್ತಲ್ಲ, ಪಿಂಕಲ್ ಸೇಮ್ ದಾಲ ಒಂದು ಇಜ್ಜಿ ಬಟ್ ಒಂದಂತೆ ಶಾರ್ಪ್ ಇತ್ತು ಅಂದೆ. ಮೇ ಬಿ ಪ್ರಾಡಕ್ಟ್ ಫ್ಯಾಕ್ಟ್ರಿ ಒಂಜೇ ಇಪ್ಪುಣಾಗಲ್ಲ ಬೇತೆ ಮ್ಯಾನುಫ್ಯಾಕ್ಚರಿಂಗ್ ಇದೆ ತಂದಿಪ್ಪೆಲ್ಲ ತಂಚೆ ಇರ್ಬೋದು. ಸೊ ಎಕ್ಸ್ಟ್ರಾ ಹೇರ್ಸ್ ಅಂಚೆ ಪೊರಿತ್ತಿನವರೆಗೆ ಇತ್ತಂಡ ಕ್ಲೀನ್ ಹಾಕೊಂಡು ಏನಾಯ್ತು ನಿಗಲಿಗೆ ಎಕ್ಸ್ಟ್ರಾ ಟ್ಯೂಟೋರಿಯಲ್ ಬೋರ್ಡ್ ಬಂದಂಡ ಇಂಕ ಪಲ್ಲೆ ಏನೊಂದು ಮಾಡ್ಪೆ ಅಂಚಿಕೊಂಡು ಮನೆ ಪಾಡೊಳ್ಳೆ ತಿರ್ತಕ ಡೆಡ್ ಸ್ಕಿನ್ ಬುಕ್ಕ ಅಂತ ಮೋನೆ ಕ್ಲಿಯರ್ಲ ಹಾಕೊಂಡು ಇದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಆ್ಯಂಡ್ ಒಟ್ರಾಶಿ ನಾನು ಒಂದೇನು ತೂದು ಡೈರೆಕ್ಟ್ ಮಲ್ಪೆರೆ ಪೋಡೆ. ಓಕೆ ಫುಲ್ ಹೇರ್ ಡೆಡ್ ಸ್ಕಿನ್ ಮತ್ತೆ ಇತ್ತನ್ನ ಹೋಗೋಣ ತೋಜ ನಿಜ ಫೋಕಸ್ ತೊಲೆ ಸ್ವಲ್ಪ ತೋಜ ನನ್ನದ. ಓಕೆ ಐಬ್ರೋ ಶೇಪ್ ಐಬ್ರೋಲ್ಲ ಮಲ್ಪುರಿ ನೆಟ್ಟು ಅಂತೆ ಸ್ಕೆಚ್ ಪಾಡೊಂದು ಬೋರ್ಡಂಡ. ಓಕೆ ನಾನು ಐಬ್ರೋ ಆಲ್ರೆಡಿ ಮಲ್ದೆ ಅಂಚೆ ಇರ್ಬೋದು. ಎಂಕ ಪರ್ಲಿಕ್ ಮಲ್ಪೆರ್ಪುಣ ಮಸ್ತ್ ಪೇನ್ ಹಾಪುಣ ಅಂಚೆ ಇರ್ಬೋದು. ಅಂದಲ್ಲ ಮಲ್ಪೆರಿಗೆ ಹೋಗ್ಬಿಜಿ ಒಂದೆಟ್ಟು ಭಾರಿ ಕಮ್ಮಿ ಇಯರ್ಲಿ ಒಂದು 2-3 ಟೈಮ್ಸ್ ಮಲ್ಪೆ ಆತೆ ನಿಜನಿಗೆಲ್ಲ ಒಂದಿನ ಯೂಸ್ ಮಾಡ್ಕೊಳ್ಳಿ. ಸೊ ಈ ಸೈಡ್ ಅನ್ನತ್ತೆ ನಂಚೆ ಫುಲ್ ಫೇಸ್ ಮಲ್ತದ ಇರ ಬರ್ಪೆ. ಓಕೆನಾ ತೋಜ ಒಂದು ಕಾಮನ್ ಡೆಡ್ ಸ್ಕಿನ್ ಒಂದು ಮುಖ ಇಲ್ಲ ನೀಟಾಗಿ ಮೋನೆ ದಿಕ್ಕದು ಮಾತಾಡೋದು. ಸೊ ಆಂಡ್ ಇದು ನಾನು ಕ್ಲೀನ್ ಮಾಡ್ತಿದ್ದು ಚಿದ್ದಿಲ್ಲ ಕೂಡ ನಮ್ಮ ಮನೆ ತುಂಬ ಇದೆ ನೀಟದು వచ్చిದ ಬೊಕೊಂಜಿನಾದ ಪಂಡ ಆಕ್ಟಿವ್ ಪಿಂಪಲ್ ಮಿತ್ತದ ಮಲ್ಪಡೆ ನನ್ನೆಲ್ಲ ಗಾಯಪಡು ಪಿಂಪಲ್ ಆ್ಯಕ್ಟಿವಿಟಿ ಮುಟ್ರಾಗಿ ಪೋಡೆ. ನೆಕ್ಸ್ಟ್ ನನಗೆ ಮಸ್ತ್ ಟ್ರೈ ಮಾಡಿದೆ ಬಟ್ ಐತೆ ಕೊಡೊಂಚಿ ತೂಕ ಬಂದಿಸಿ ಅಂತ ಟ್ರೆಂಡಿಂಗ್ ಉಂಡ ತಂಚೆ ಇರ್ಬೋದು. .in ಕೀತ ಫೇಸ್ ಮಾಸ್ಕ್ ಟ್ರೈ ಮಾಡ್ತಾನಲ್ಲ ಒಂದು ಬರ್ತದು ತಲೆ ಇನ್ನತ್ತೆ ಪ್ಯಾಕೇಜಿಂಗ್ ಭಾರಿ ಕ್ಯೂಟ್ ಉಂಡಿತ್ತೆ ಪೂರಾಗಲ್ಲ ಸೇಲ್ಸ್ ಎಡ್ಡೆ ಹೊಡದ ಪ್ಯಾಕೇಜಿಂಗ್ ಎಡ್ಡೆ ಮಾಡ್ತಾರೆ. ಹ್ಯಾಟ್ ಅಂತ ಮಲ್ಲ ಇತ್ತು ನಮ್ಮೆಲ್ಲ ಯೂಸ್ ಮಾಡ್ಕೊಳ್ಳಿ ಇದಾದ ಬಗ್ಗೆ ಪಂಡ ತುಲೆ .in ಕಿ ಸ್ಕಿನ್ ಕೇರ್ ಪೊಲ್ಯೂಷನ್ ಪ್ಲಸ್ ಆ್ಯಕ್ನೆ ಡಿಫೆನ್ಸ್ ಗ್ರೀನ್ ಕ್ಲೇ ಮಾಸ್ಕ್ 85 ಗ್ರಾಮ್ ಒಂದು ಒಂಜೆ ಇಟ್ಟು ಮತ್ತು ಕಾಸ್ಟ್ ಬರ್ತದ್ದು ನಾಯಿ ಕಟ್ತೋಳಿ ನಿಮಗೆ ಗೊತ್ತಾಕೋಣ. ಓಕೆ ಇಚ್ಚಿರ ಆನ್ಲೈನ್ ಆಗಲ್ಲ ವೆಬ್ಸೈಟ್ಲೆಲ್ಲ ತಿಕ್ಕೊಂಡು ಇಚ್ಚಿರ ಡೈರೆಕ್ಟ್ ಅದು ಅಮೆಝಾನೆಲ್ಲ ತಿಕ್ಕು ಇಂದು ನಾಯಿ ಕಟ್ತೀನಿ ನಾನು ಅದಕ್ಕೆ ಕೊಂಚ ಅಪ್ಲಿಕೇಟರ್ ಕೊಡ್ತೀವಿ ಸ್ಮಾಲ್ ಒಂದು ಬೆಸ್ಟ್ ಆ್ಯಕ್ಚುಲಿ ಅಪ್ಲೈ ಮಾಡ್ತಂದಿಗೆಲ್ಲ ಅಪ್ಲೈ ಮಾಡ್ಪೇರಿಲ್ಲ ಹೆಡ್ ಹಾಕೊಂಡು ಬೊಕ್ಕದಲ್ಲ ಪ್ರಾಬ್ಲಮ್ ಇರ್ಬೋದು ಬೊಕ್ಕ ಕ್ಲೀನ್ ಮಾಡ್ತದೆ ಇಂದ ಸೇ ಆಗ್ತದೆ ಇಂಚ ಹೊಂದಲ್ಲ ಕಲರ್ಲ ಶೋಕೊಂಡು ಒಂದಿನವರ ಫುಲ್ ಫೇಸ್ಗೆ ಅಪ್ಲೈ ಮಾಡ್ಕೊಂಡು ಒಂದು ಆ್ಯಕ್ನಿಗೆ ಒಂದು ಎಂಕ್ ಒಂದು ಪೇಯ್ನಿಗೆ ಬೊಕ್ಕ ಒಂದು ಕ್ಲಿಯರ್ ಆಗಿದೆ ಗೆಡ್ಡೆ ತೋಚು. ಓಕೆನಾ ಬೊಕ್ಕ ನಾನು ಐತೆ ರೇಸರ್ ಯೂಸ್ ಮಾಡ್ತೈತಾ ಫೇಸ್ಗೆ ಒಂದು ಎಡ್ಡೆ ಕ್ಲೀನಾದ ಅಪ್ಲೈ ಹಾಕೊಂಡು ಅಂಚೆ ಇರ್ಬೋದು ಇದಲ್ಲ ಪಂಡ ಸ್ಮೂತ್ ಇಪ್ಪುಂಡು ಸ್ಕಿನ್ನೆಲ್ಲ. ಒಂದೇನು ಅಪ್ಲೈ ಮಾಡ್ತದೆ ಇತ್ತು 10 to 15 ಮಿನಿಟ್ ಪಂಡ ಪ್ರಾಪರ್ ಅದು ಡ್ರೈ ಆವಡವ ಡ್ರೈ ಆಗಿ ಬೊಕ್ಕ ಶೋಕ್ ಮಾಡ್ತದೆ ತಿಕ್ಕದು ಇಪ್ಪಲೆ ಒಂದೊಂದು ಟಿಂಗ್ಲಿಂಗ್ ಸೆನ್ಸೇಷನ್ ಉಂಡು ಒಂದೊಂದು ಲೈಟ್ ಉರಿ ಉಂಡವ ಫಸ್ಟ್ ಪೂರಾ ಪ್ರಾಡಕ್ಟ್ ಎಲ್ಲ ಬಂದ್ಪೇರು ಪ್ಯಾಚ್ ಟೆಸ್ಟ್ ಮಾಡ್ಬೋದು ಸೈಡ್ಗೆ ಒಂತೆ ಪಾಡ್ದಿತ್ತು ನೆಕ್ ಸ್ವಲ್ಪ ಪಾಡ್ದು ಬಂದು ಈಗ ಬರ್ನಿಂಗ್ ಸೆನ್ಸೇಷನ್ ಕೆಲವರಿಗೆ ಎನ್ನೆಲ್ಲ ಸೆನ್ಸಿಟಿವ್ ಸ್ಕಿನ್ ಬಟ್ ಓವರ್ ಸೆನ್ಸಿಟಿವ್ ಇಪ್ಪು ಕೆಲವರಿಗೆ ಆಪುಜಿ ಸ್ಕಿನ್ ಒಂದು ಅಂತಂದ ಕೆಲವು ಪ್ರಾಡಕ್ಟ್ ಆಪುಜಿ ಬೊಕ್ಕ ಒಂಜಿ ಮಲ್ಪಿರ್ಬೋದು ರಡ್ಡಾವು ಅಂಚೆ ಇರ್ಬೋದು ಒಂದು ಜಾಗ್ರತೆ ಇಪ್ಪೆ ನಂಜಾದ ಪಂಡ ಕಣ್ಣದಲ್ಪ ಮತ್ತು ಪಾಡ್ರಿಗೆ ಬಲ್ಲಿ ಹೋಗಿ ಪ್ರಾಡಕ್ಟ್ ಈತೆ ಟಿಪ್ಪು ಕೊರೋದ ಕಣ್ಣದಲ್ಪಲ್ಲ ಚೂರು ಪಾಡು ಮಿತ್ತಿ ಅನ್ನೋರದ ಪಂಡ ಫೇಸ್ ಕ್ಲೀನ್ ಹಾಕೊಳತ್ತಾ ಅಂಚೆ ಒಂದು ಆಸೆ ಕಣ್ಣದಲ್ಪ ಅಂತ ಕ್ಲೀನ್ ಆಡು ಬೊಕ್ಕ ಆ್ಯಕ್ಟೆ ಮತ್ತು ಇತ್ತಿನಾಗ ಇದ್ದಿಲ್ಲ ಟೆನ್ಷನ್ ಗಿತ್ತು ನೋಡಿ ಬಂದಿಜ್ಜವು ಟೈಮ್ ಎನ್ನ ಐತೆ 7 years ಆ್ಯಂಡ್ ತೂಪೇನ ಎಂಚ ಎನ್ನ ಜರ್ನಿ ಆತಿಂಡು ಫೋಟೋಸ್ ಮತ್ತು ಇತ್ತಿನ ಪಾಡು ತೋಜಪ ಮಸ್ತ್ ಅವಾಗಲಿಗೆ ಗೊತ್ತು ಆಯ್ತಾ ಒಂದಾದ ಪಂದ ಸಫರಿಂಗ್ ಆದ ಪಂದಗಲಿಗೆ ಗೊತ್ತಾಗ್ಬೋದು. ಓಕೆನಾ
ಟೆನ್ಷನ್ ಇದೆ ನೋಡಿ ನಿಂಚಿ ಮಾತೆಲ್ಲ ಚೇಂಜ್ ಆಪ ಟೈಮ್ ಯಾನು ವೀಡಿಯೋ ಮಲ್ತದ್ದು ಅವು ಸ್ಟಾಪ್ ಆದಿತ್ತು ಗೊತ್ತಜ್ಜಿ ಸೊ ಅಪ್ಲಿಕೇಶನ್ ಪೂರ ಆಂಡ್ ಫುಲ್ ಫೇಸಿಗೆ ಪಾಡ್ದೆ ಒಂದು 5 ನಿಮಿಷ ಆಂಡ್ ಟ್ರೈ ಆಗುತ್ತೆ ನಾನು ಒಂದು 10 ನಿಮಿಷ ದೀಪ ಟೋಟಲ್ 15 ಮಿನಿಟ್ಸ್ ದೀಪ ದೀದ್ ವಾಶ್ ಮಲ್ತದ್ದು ಬರ್ತದೆ ತೋಜಪ್ಪ ಏನು ಫಿಲ್ಟರ್ ಮದ್ದದ ಅಲ್ಲ ಪಾಡಿಸಿ ಏನು ಡಿಫ್ರೆಂಟ್ ತೋಜಿನ ಪಂಡೆ ಓಕೆ ಬಾಯ್ ಇಂಕಲ್ ದೊಡ್ಡಮ್ಮ ಬತ್ತಿತ್ತು ನನಗೆ ಸಣ್ಣ ಟೈನ್ ಆದಿತ್ತನಿಗೆ ಅಂಚೆರೆಗೆ ಹೋದು ಒಂದು ಪಾಂಡ ಎಡ್ಡೆ ಹಾಪು ನೀನು ಕ್ಲೇ ಗೊತ್ತು ನಾನು ತೂದು ಪನ್ಪೆ ನೆಕ್ಸ್ಟ್ ಪನ್ನೆತ್ತ ಬಗ್ಗೆ ಸಪ್ರೇಟ್ ವೀಡಿಯೋ ಮನ್ಪೆ ಬಾರಿ ಎಡ್ಡೆ ಹಾಪು ಒಂದು ಪಿಂಪಲ್ಗೆ ಬರೋ ಒಂದು ಬೊಕೊಂಜಿ ಕ್ಲೇ ನಾನು ಆಲ್ರೆಡಿ ಯೂಸ್ ಮಾಡಿದ್ದೆ ಅಂಚೆರೆ ಹೋದು ಮಲ್ಜಿ ಸೊ ಇತ್ತೆ ಅವನಿಗೆ వచ్చిన ಕಾರ್ಯಕ್ರಮ ಫೇಸ್ ಟವೆಲ್ ಬೇತನಿದೀವಲ್ಲ ಅಟ್ಲೀಸ್ಟ್ 2 days ಒನ್ಸ್ ವಾಶ್ ಮಾಡ್ತೀರ ನೆಕ್ಸ್ಟ್ಲ ಬೇತೆ ಟ್ರೈ ಮಲ್ಪೊಲಿ ನನ್ನ ಸ್ಪೀಡ್ ತೋಜಪ್ಪ ಎಂಚಾನ್ ಇದೆಲ್ಲ ತಿರ್ತಿಲ್ಲ ಡುನಸ್ ಮಲ್ದಿತ್ತು ಸಾಯಂಕಾಲ ಇಲ್ಲಡು ಲೇಟ್ ಅದು ಡುನಸ್ ಮಲ್ತೆ ಎಡ್ಡೆ ಆದಿತ್ತಲ್ಲ ಪೊಕ್ಕ ಬರ್ಸ ಬರ್ರಿ ಸ್ಟಾರ್ಟ್ ಆದಿತ್ತು ನಾನು ದಿನ ಸೊ ಸಿಂಪಲ್ ಅದೊಂದು ವೀಡಿಯೋ ಮಲ್ದಿತ್ತೆ ನೆಕ್ಸ್ಟ್ ನನ್ನ ಫ್ರೆಂಡ್ ಬರ್ತಿತ್ತು ಅದು ಇಲ್ಲಡೊಂದು ಪಪಾಯ ಇತ್ತು ನಮ್ಮ ಕೊಡ್ದಿತ್ತೀರ ಸೊ ಅವೇನು ಯಾನೊಂದು ರಿವರ್ಸ್ ವೀಡಿಯೋ ಮಲ್ಪಿರ ಟ್ರೈ ಮಾಡಿದ್ದೀನಿ ಇಂಕ್ ರಿವರ್ಸ್ ವೀಡಿಯೋ ಮಸ್ತ್ ಇಷ್ಟ ಆಪುಂಡು ನಿಗಳಿಗೆ ಎಂಚ ಆಪುಂಡು ಪಂಡ್ಲೆ ಒಂದು ಇಲ್ಲಡೆ ಹತ್ತಿನ ಪಪಾಯ ಆದಿಪ್ಪು ಒಂದು ಇಲ್ಲಡ ಹತ್ತಿನ ಪಪಾಯ ಬೊಕ್ಕ ಮಸ್ತ್ ಎಡ್ಡೆ ಟೇಸ್ಟ್ ಇಪ್ಪು ಪಪಾಯ ಎಡ್ಡೆ ಹೆಲ್ತ್ಗ್ಲ ನಿಗಲ ನಮ್ಮ ಹಳ್ಳಿದಾಗಲು ಪಪಾಯ ತಿನ್ಪಿಂದ ಅದು ಅಂಚಪುರ ಎನ್ನುವರು ಬಟ್ ಪಪಾಯ ಬೊಕ್ಕ ವೈಟ್ ಕುಂಬಳ ಉಂಡದ ಇನ್ನು ಮನ್ಪೇರ ಈಗ ಬೊಣ್ಣೆ ಕುಂಬಳ ಅವು ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ಸೊ ಯಾನ್ ಹೆಲ್ತ್ ಸೀರೀಸ್ದ ಫುಡ್ ಇಲ್ಲಡಿನ ಮತ್ತು ತಿನ್ನೋಲಿ ಬಂದು ಅವು ಸಪ್ರೇಟ್ ಆದ ಮಲ್ಪೆ ಒಂದು ಮತ್ತು ಅದು ಇಂಕ್ಲು ಪೂರ ಫ್ರೆಶ್ ಅಪ್ ಅದು ಅದಿನ ಪಂಡತ ಬಡ್ಡೆ ಇತ್ತನ್ ಬಂದು ಆಯ್ತು ವೀಡಿಯೋ ಎಲ್ಲ ಟ್ರೈ ಮಾಡಿದೆ ಒಂದು ಅಣ್ಣನ ಮಗಲ್ ಸ್ಟಾರ್ಟಿಂಗ್ ವೀಡಿಯೋ ಪಾಡ್ದಿತ್ತೈತೆ ಒಂದು ನನ್ನ ಪಪ್ಪ ಆಗಲ್ಲ ಮಸ್ತ್ ಗಮ್ಮತ್ತ ಒಂದಿತ್ತು ಡ್ಯಾನ್ಸ್ ಅಗಲಗಲು ಪಾತಿರ್ನು ಪೂರ ಏನಂತ ಫಾಸ್ಟ್ ಫಾರ್ವರ್ಡ್ ಬೋರ್ ಹಾಕೊಂಡು ಬಂದು ಪೂರ ಫಾಸ್ಟ್ ಫಾರ್ವರ್ಡ್ ಮಲ್ಪಿರಿ ಟ್ರೈ ಮಾಡಿದೆ ಬೊಕ್ಕ ಇಂಕಲ್ ಆ ದಿನ ಇಲ್ಲ ಸುತ್ತ ಆರಲ್ಲ ಮಲ್ದಿತ್ತ ನಿಗಲೇ ಗೊತ್ತಿಪ್ಪಲಿಗೆ ಇಲ್ಲ ಸುತ್ತ ಕೋರಿ ಕೂತದು ಮಲ್ಪಿರತ್ತ ಸೊ ಬಡ್ಡೆಲ್ಲ ಇತ್ತು ನಂಚ ಇರ್ಬೋದು ಪೂರೆಲ್ಲ ಒಟ್ಟಿಗೆ ಮಲ್ತು ಬುಡಿಯ ಸಿಂಪಲ್ ಅದೊಂದು ಕೇಕ್ ಕಟ್ಟಿಂಗ್ ಮಲ್ದಿತ್ತ ಒಂದು ಮಲ್ಲಾಯಿ ಮಧ್ಯದಾಯಿ ಬೊಕ್ಕ ಅಲ್ಲಿ ಬಾಲೆ ತ್ರಿಷಾ ಪಂಡೆ ತಗಲ್ 3 ಜನ ಅಲ್ಲಿಗೊಂತೆ 3 ಸಾರಿ ಇತ್ತು ಜಾದಿನ ಅಂಚೆ ಇರ್ಬೋದು ಬುಲ್ತೊಂದುಲ್ಲೋಲು ಮೋಲ್ ಎಕ್ಸ್ಟ್ರಾ ಆ್ಯಕ್ಟಿವ್ ಧ್ವನಿ ಒಂದು ಎಂಕಲ್ಲ ದೊಡ್ಡಮ್ಮ ಬೊಕ್ಕ ಒಂದೆನ್ನ ಪಪ್ಪ ಅಮ್ಮ ಮೊಗಲ್ನ ಗಮ್ಮದ ಪುಣ್ಯದಾಗಲ್ಲ ಬೊಕ್ಕ ಫುಲ್ ಒಂದು ಅಣ್ಣೆ ಬೊಕ್ಕ ಅಣ್ಣನ ಬಿಟ್ಟಿದ್ದೆ ಮೊಲ್ಲ ಧ್ವನಿನ ಪಪ್ಪ ಅಮ್ಮ ನೆಕ್ಸ್ಟ್ ಬರ್ತದೆ ಎಂಕಲ್ ಫುಲ್ಲು ನೀನು ಕಂಪ್ಲೀಟ್ ಮಲ್ತದ ಇಲ್ಲಾಗ್ಬೋದು ಡೇ ಏನು ಮಲ್ಪಡ್ದು ಯಾನೊಂದು ಕ್ವಿಕ್ ಆದ್ನೆಗಳೆ ರೂ ಅಬ್ಸ ಜ್ಯೂಸ್ ತೋಜಪ್ಪ ಅವನಲ್ಲೇ ಅಂದರೆ ತಾಲ ಮಲ್ಲ ವಿಷಯದಾಲೆ ಜನಿಕಲ್ ಬೋರ್ಡಂಡ ಲೆಮನ್ ಎಲ್ಲ ಪಾಡೋಲ್ಲಿ ಪ್ಲೇನ್ ತಾಲ ಎಂಕ್ ಮೂಡೆ ಇಜ್ಜಿ ಬಟ್ ಎಂಕೆ ನಾನು ರಿಫ್ರೆಶ್ ಪರೋಡು ಪಂದಂಡ ನಿಗಲು ಐಸ್ ಪಾಡ್ದು ಒಂತೆ ಸಬ್ಜಾ ಸೀಡ್ ಪಾಡ್ದು ಯಾನು ನಿಗಲಿಗೆ ಅವು ಇಜ್ರ ಎಕ್ಸ್ಕ್ಲೂಡ್ ಮಾಡ್ಬಿಡು ನಿಗಲಿ ಅಡಿಷ್ನಲ್ ಏನಲ್ಲಿ ಪಾಡೋಲಿ ಲೆಮನ್ ಜ್ಯೂಸ್ ಸಬ್ಜಾ ಸೀಡ್ಸ್ ಚಿಯಾ ಸೀಡ್ ಇತ್ತು ನಾನು ಚಿಯಾ ಸೀಡ್ ಪೂರಲ್ಲಿ ಪಾಡೋಲಿ ಬೊಕ್ಕ ಮುಲ್ಪೇನ ಅರೌಂಡ್ 1 ಸ್ಪೂನ್ ಆತು ರೂ ಅಬ್ಸರ್ಗೆ ತಂದು ಅವಿನ ಜ್ಯೂಸ್ ಮಾಡ್ತದ್ದು ಪಾರ್ದು ಗಟ್ಟಿ ಜತ್ತೀನಿ ಲೇಟ್ ಆಗಿತ್ತು ಬೊಕ್ಕ ಒಂದು ಊರು ಮಸ್ತ್ ಸೆಕೆ ಆಯ್ತು ಬರ್ಸ ಬರೋದಿತ್ತನಲ್ಲ ಹೊರವರ ಮಸ್ತ್ ಸೆಕೆ ಅನ್ಸೋಣ ಅಂಚೆ ಇರ್ಬೋದು ವೀಡಿಯೋ ತೋದು ಎಂಚ ಆತನ ನೆಕ್ಸ್ಟ್ ಇಂಚ ಟ್ರೈ ಮಲ್ಪೋಲಿಯಾ ಪೂರ ಪಂದಿಂಗ್ ಸಜೆಷನ್ ಮಕ್ಕೋರ್ಲೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ನಿಗಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಮಾತಾಗಲಿಗ್ಲ ವೀಡಿಯೋ ಶೇರ್ ಮಲ್ಪಲೆ ಇಂಚನೆ ಮಸ್ತ್ ಲವ್ ಕೊರ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ ಟೇಕ್ ಕೇರ್ ಬೈ ಬಾಯ್